ಹಾಯ್ ಮಾತೆರೆಗ್ಲಾ ಮಾತೆರ್ಲೆಂಚೆಲ್ಲರು ಮಾತೆರ್ಲ ಹುಷಾರ್ಲಾರಂದೇನುವೆ ಇನಿಪಿರ ಏನು ಲಾಗ್ ಸ್ಟಾರ್ಟ್ ಮನ್ಪೆ ಬಜೆಡನ್ನ ಲಾಗ್ ಮನ್ಪು ಕಾಣಂಡು ಇಂಚ ಲಾಗ್ ಮಲ್ತು ಒಂದುಲ್ಲೆ ಇಂಚ ಏನಿತ್ತೆ ಕನಕೊಟ್ಟಿ ತಿರ್ಕ ಬರ್ತದೆ ಕನಕೊಟ್ಟಿ ತುದು ತೆಲಿಪುರ್ಚಿ ಇಂಚುಂಡು ಪಂಡದು ತುಲಿ ಏನು ಬ್ಯಾಕ್ ಕ್ಯಾಮರಾ ಇಟ್ಟು ತೋಚ್ಪಾವೆ ಓಕೆ ಮತ್ತು ಕನಕ ಏನೋ ಚಿಕ್ಕಪ್ಪಂದು ಅಮ್ಮನೇ ಮಲ್ತಿನ ಒಂದೀತು ಕನಕ ಫುಲ್ ಅಮ್ಮ ಮಲ್ತಿನ ಬುಕ್ಕಂದು ಮತ್ತು ಏನೋ ಚಿಕ್ಕಪ್ಪ ಕೊಂತು ಪಾಡ್ದಿನ ಇದು ಇದಪ್ಪ ಟ್ರ್ಯಾಕ್ಟರ್ ಉಂಟು ಅಂಚ ಇಟ್ಟೆ ಕೊಂತು ಪಾಡ್ಯರು ಬುಕ್ಕ ಅಮ್ಮಗ್ಲು ಹುಷಾರಿಜ್ಜತ್ತ ಅಂಚ ಏರ್ ಕನಕ ಮನ್ಪುನ ಬಂದು ಚಿಕ್ಕಪ್ಪನೇ ಕೊಂತ ಪಾಡಿರು ಅಂಚ ಇನ್ನನ ಮನ್ಪೊಡತೆ ಸರಿ ಬಂಡ ಪೂಲೋಡತ್ತೆ ಅಂದು ಮತ್ತು ತುಂಡು ಮನ್ಪೊಡತ್ತೆ ಇಂದು ಮುರಾನಿ ತುಂಡು ಮಲ್ತಿನ ಒಂದು ಮತ್ತು ಅಂಚ ಏನೊಂಚೂರು ಕನಕೊಟ್ಟಿಯ ತೊಯ್ಪವೆ ದಾಲೆ ಡೆಜ್ಜಿ ತೆಲಿಪ್ಪರೆ ಕನಕೊಟ್ಟಿಯ ತುಂಡ ಆನ್ಲೈನ್ ತೊಚ್ಪವೆ ಸೊ ಒಂದು ಎಂಕಲ್ನ ಕನಕೊಟ್ಟಿಯ ಅಂತೂ ದುಂಬುಕಿದ್ದೇ ಆದಿತ್ತು ನಾವು ಬೈಪನೆ ಅಂತ ಪಂತಿ ಪೆತ್ತಲಿಗೆ ಪಂತಿ ಮಾಡಿನ ಬೈಪನೆ ಇತ್ತಂಡ ತಾವು ಬುಕ್ಕ ಪೆತ್ತಲೇನು ಪೂರ ಕೊರಿ ಬುಕ್ಕ ದೆನ್ನೆ ಕನಕೊಟ್ಟೆ ಅಂತ ನಿಜ ಅಂದ್ರೆ ತಿರ್ತಿತ್ತು ಇಲ್ಲದ ಇರ್ಕನೆ ಮಸ್ತ್ ದೂರ ಉಂಡು ಇಲ್ಲದಿರ್ದು ಗೈಸಿತ್ತೆ ಕ್ಲೀನಿಂಗ್ ಮತ್ತು ಆಂಡು ನನ್ನ ಕನಕ್ಕೊಂತೆ ಬೆರ್ರಗುಂಡು ಕನಕ ಬೇಡ್ದಾದ ಇಲ್ಲಾಗ ಸೀದ ಪೋಪುನ ಬಯ್ಯ ಐನಾರೆ ಕರಿಂಡು ಅಂಚ ಒಂತೆನೇ ಕನಕ ಬೆಡ್ದು ಬರ್ತಾನೆ ಅಂಚ ನನ್ನೊಂಚೂರು ಕನಕ ಬೆರ್ರಗ್ಲುಂಡು ಬೊಕ್ಕ ಎಂಕಲ್ನ ಇಲ್ಲದ ಮಿತ್ತು ಕಾಡು ಉಂಡು ಬಂದಿತ್ತೇತ ಒಂದುವೆ ಇಂದು ಮಿತ್ತ ಪೋಯ್ಲೆಕ್ಕನೆ ಕುಮಾರ ಪರ್ವತ ಉಂಡತ ಅಡೆಗ್ ಪೋಯರ ಗಾಪುಂಡು ಅಂಡ ಕಾಡಟೆ ಪೋಯರ ಬಂಗ ಹಿಡ್ದು ಆ ರೋಡ್ಟೆ ಮತ್ತೆ ಪೋಯರ ಈಸಿ ಆಪುಂಡು ಮೂಲೆ ಪೊಂಟ ಪಿರ್ಲಿ ಆನೆ ಮತ್ತೆ ತಿಕ್ಕು ಆಯ್ತಾ ಪಿರ್ಲಿ ಆನೆ ಮತ್ತೆ ತಿಕ್ಕು ಜನನೊಂಚೂರು ಕನಕ ಬೆರ್ರಗುಂಡು
ಚೂರು ಕನಕ ಕಟ್ತಾ ಉಂಡು ಎಂಕಾಯಿನತ್ತು ಕಟ್ತೆ ಅಂಚ ದಿನವಲ್ಲ ಚೂರು ಚೂರು ಮಲ್ತಂದ ಉಂಡ ನಮ್ಮ ಬೇಲೆಲ್ಲ ಫಿನಿಶ್ ಆಪುಂಡು ಅಂಚ ಬೊಕ ಈ ಮಲ್ಲ ಮಲ್ಲೆ ಒಂದೆನ್ನು ಮತ್ತು ಎರನಂಟ ಜನ ಲೆಪ್ಪಡತ್ತೆ ಎಲ್ಲಿ ನಮಗೆ ಕಾಪುಂಡತ ಅಂಚ ಅಂದು ಪೂರ ಓಡಂಟ ಒಂಜಿ 2 ದಿನ ಅಂಡ್ಲ ಬೋಡವ ಇನ್ನು ಕೊಯ್ಯರ ಬುಡ್ಲಿಯರ ಅಂತ ಬೋಡವ ಅವು ಚಿಕ್ಕಪ್ಪ ರಬ್ಬರ್ದ ಕನಕ ಕೊಂತು ಬಾಡ್ನ ನಾವು ಆಪೆಡ್ ಮತ್ತು ಇತ್ನ ರಬ್ಬರ್ದ ಕನಕ ಅಂಚ ಅವು ಸಪ್ರದ ಮತ್ತು ಸಾಧಾರಣ ಉಂಟು ನನ್ನೊಂದು ದಟಿಪುನ ಪೂರ ತೋರದ ಜನ ಮನ್ಪೊಡತೆ ಎಂದು ಸಪುರದ ಎಲ್ಲ ಅಕ್ಕಲ ಕಟ್ತ ಮುಗಿಪುವ ಇಂಚ ಅಂಜನಗ್ಲಿತ್ತಲ್ಲ ಪ್ರಯೋಜನ ಇಜ್ಜಂದು ಲೆಕ್ಕ ಆತಂದು ಇಲ್ಲಡು ಇಂಚ ಇನ್ನೊಂಜಿ ಲಾಗ್ ಮನ್ಪಗ ಅಂದಣ್ಣ ಅಂಚ ಲಾಗ್ ಮನ್ಪನೇನು ಇಂಚ ಇಡೆಗ್ ಏನ ಲಾಗ್ ಎಂಡ್ ಮಂತೊಂತುರ್ಲೆ ವಿಡಿಯೋ ಇಷ್ಟ ಆದಿತ್ತನ ಅಂಚ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪನ್ನಾಗ್ಲಿ ಸಬ್ಸ್ಕ್ರೈಬ್ನ ಮನ್ಪ್ಲೆ ಓಕೆ ಟೇಕ್ ಕೇರ್ ಬಾಯ್